ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚಲ್ಲರಿ ಸೌಖ್ಯಲ್ಲರಿ ಇನಿದಾದ ಗೊತ್ತುಂಡೆ ಕೊಲ್ಲತಾರು ಗೊತ್ತುಂಡೆ ಕೊಲ್ಲತಾರು ಮೀನು ಅವು ಎಲ್ಲೆಲ್ಲೇ ಬರ್ಪುಂಡು ಮಲ್ಲಲ ಬರ್ಪುಂಡು ಇತ್ತೆ ಎಂಕುಲು ಕಣದಿನ ಮೀನು ಮಲ್ಲ ಮಲ್ಲ ಮೀನು ಕೊಳ್ಳದರು ಆಯ್ತು ರಸ ಉಂಡತ್ತೆ ಸಖತ್ತದು ಇಡ್ಲಿ ತಿನ್ನರೆ ಉಣರೆ ಚಪಾತಿ ತಿನ್ನರೆ ದೋಸೆ ತಿನ್ನರೆ ಪೂರ ಭಾರಿ ಸೂಪರ್ ಹಾಪುಂಡು ರಸ ಬಲೆ ಇತ್ತೆ ನಮ್ಮ ಕೊಲ್ಲೆತರನ್ನು ಸೋಕು ಕ್ಲೀನ್ ಮಲ್ತುದು ಬೊಕ್ಕ ಕಜಿಪು ಮಲ್ಪುಗ ಮಸಾಲೆ ಫಸ್ಟ್ ಜತ್ತದು ಕಡೇರೆ ಪಾರ್ದು ಪೋಯಿ ಮೀನು ಮಲ್ಪರೆ ಎಂಚ ಆವತೆ ಬಲೆ ಪೊಯ್ ಪೊಯ್ ದಾದ ತೂಪರಿಯೇ ಫಸ್ಟ್ ಎನ್ನ ವೀಡಿಯೋ ತೂಗೋಡುಂದಂಡ ಫಸ್ಟ್ ಒಂಜಿ ಸಬ್ಸ್ಕ್ರೈಬರ್ ಅಲ್ಲಿ ನಿಕುಲು ಹೊಸತ್ತು ಈ ವಿಡಿಯೋ ತೂಪುನಂಡ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಒತ್ತಲೆ ಓಕೆನಾ ಬೊಕ್ಕ ಮಸ್ತ್ ಇಷ್ಟ ಒಂಜಿ ಲೈಕ್ ಬರಲಿ ಓಕೆ ಭಲೆ ಬೊಕ್ಕ ಮಸ್ತ್ ಲಾಂಗ್ ಲಾಗ್ ಹಾಕೊಂಡು ಐಕೆ ಶಾರ್ಟ್ ಮುಗಿಪುಗ ಓಕೆ ಬಲಿ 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 ಪುಯ್ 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 ಕೊಲ್ಲೈತಾರ ತಂದು ಕೊಲ್ಲೈತಾರು ಹುಟ್ಟರಲ್ಲಿ ವಾಚನೆ ಹಾಕೊಂಡು ವಾಚನೆ ಕೊಲ್ಲೈತಾರಿ ಒಂದು ಕೊಳ್ಳೈತರು
ఈ మీను వంచేసేకెట్టు ಬೇಯ್ಪುಂಡು ರಪಕ್ಕ ದೆಪ್ಪೊಡು ಅರೆಪು ಸಮ ಕೊದ್ದೆವಡು ಅರೆಪು ಕೊದ್ದೆ ಐಬೊಕ್ಕ నేను పాడదు ಒಂಜಿ 2-3 ನಿಮಿಷ ಅತ್ತೆ ಜಾಸ್ತಿ ಕೊದ್ದೆರೆ ಬಲ್ಲಿ ಕಲಡ್ ತೂಪುಂಡು ಬೇಗ ಕೊದ್ದೆ ದೆಪ್ಪೊಡು. ಮೀನು ಬೇಯ್ತುದಿಲ್ಲ ಆಂಡು ತುಲೆ